ಕುಡಿದೆತ್ತಿದ ಕಾರ್ನಿಕೋದ ಕಸುವಾಕಾರ ಪರ್ಪಲ ಗಿರಿಟ್ ಕಲ್ಕುಡನ ಜನದ ಗಗ್ಗಾರ ಕಲ್ಲುತ್ತಿ ತೆಗೆಯಾದು ಕಪಟೋದ ದಗೆ ಕೆರ್ದು ಧರ್ಮ ನಿಳಿತ ಬುಲ್ಗಿರಿ ಪರ್ಪಲೆಗಿರಿ ಜತೆಟು ಮೈ ಮೆದ ತೂಕತ್ತೆರಿ ಎನ್ನಾನ ಬೆನ್ನಾನ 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 ಓ ನಂಬಿಕಾಯೊಗರಿದು ಕರಂಡ ಮರ್ದು ನಿನ್ನ ಗಂದುನೆ ಬದುಕು ಮಾಡು ಜರಿದು ದೊರಿಂಡ ನಾಡ್ವೆ ನಿನ್ನ ಪಾದುನೆ ಓ ನಂಬಿಕಾಯುಗರಿದು ಕರಂಡ ಮರ್ದು ನಿನ್ನ ಗಂಧುನೆ ಬದುಕು ಮಾಡು ಜರಿದು ದುರಿಂಡ ನಾಡ್ವೆ ನಿನ್ನ ಪಾದುನೆ ಮೂಜಿ ಶಕ್ತಿ ಒಂಜಾದು ಬೇನೆ ಬೆಸರ ಪುದೆ ಜಾದು ಉಣಪಿ ಕೈಕ್ ಪುಗಲಾದು ಕತ್ತಲೆ ಬದುಕ ಪಗಲಾದು ಉಡಲಾ ನಿಲಿಕೆ ಅರುಂಡನೆ ಮದರಿಗೆ ಅತ್ತೂರ ಸುತ್ತ ಪಸರುಂಡ ಸತ್ಯು ಇಲ್ಲ ಇಲ್ಲ ಪಡಿಟೆ ತುಡರಾಂಡೆ ನಿತ್ಯೋ ಬೆನ್ನಾನ ಡೆನ್ನಾನ ಬೆನ್ನಾನ ಬೆನ್ನಾನ ಡೆನ್ನಾನ ಬೆನ್ನಾನ ಉರ್ಪಾಯಿತುದ ಉರುಟು ಅಪ್ಪಣೆ ಕುರಿಯ ಕಣ್ಣರಟು ಕತ್ತೆರಿನ ಆ ಒಟ್ಟು ಮೆರೆಯ ಸತ್ಯ ತಿರಿಪುಟುಟು ಪರಕೆ